ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಎಂಚುಳರ ಮಾತೆಲ್ಲ ಪೂರ ಜನ ಸೌಖ್ಯನೇತ ಇನ್ನು ಇಂಕ್ಲೆಗೆ 2 ಜನಕ್ಕೆ ಬೋಡಿಗಾಂಡು ಇಂಕ್ಲೆನ ಮಗಲೇಗಲ ತೊಲೆ ಇಂತ ಇಲ್ಲದುಲ್ಲ ಇಂಕುಲ್ಲ ಅಂಕಲ ಪಂಡ ಮಾರ್ನಿಂಗ್ ಇಂಕ್ಲೆಗೆ ಕೇಂದ್ರ ಸರ್ಕಾರದ ಒಂಜಿ ಮೆಸೇಜ್ ಬರ್ತದೆ ನಿಂಕ್ಲ ಮೊಬೈಲ್ಗೆ ಪಂಡ ಒಂಜಿ ಅಲ್ರಾಮ್ದ ರೀತಿಡ್ ಒಂಜಿ ಅಲರ್ಟ್ ಆಪಣ ರೀತಿಡ್. ಸೊ ಆ ಮೆಸೇಜ್ ದಾಯ್ತ ನಿಂಕ್ಲೆ ಬೋಡಿಗಾಂಡು ಪಂಡ ದುಂಬೆ ಕಟ್ಕೊಡ್ದಿರು ಐನ್ ಪೂರ ಇಂಕ್ಲ ತೂಪು ಜೊತೆ ಪಂಡ ಅಂಚಿನ ಮೆಸೇಜ್ ಬರ್ಪಣದು ಪಂಡದು ಮೊಬೈಲ್ ಪೂರ ಒಂಜಿ ದುಮ್ರನೇ ಕಟ್ಬಿಡ್ತೇರಿ ಬಟ್ ಎಂಕಲ ಪೂರ ಬುಕ್ಕತ್ತು ನಾವು ಸಂಗತಿ. ಸೊ ಇನಿ ದನ ಅದನ್ನ ಪಂಡ ಎಂಕಲ ಮಾರ್ನಿಂಗ್ ಚಾ ಬರಂದುತ್ತ ಆ ಥರದನ ಒಂಜಿ ಮೆಸೇಜ್ ಬರ್ತನು ಕ್ಲಿಕ್ಲಿಕ್ಕಿಲಿಂದು ಅಪ್ಪ ಎಂಕ್ಲೆನ ಮಗಳೆಲ್ಲ ಭಯಂಕರ ಪೋಡಿಗಾಡು ಪಂಡ ಆಲ್ಲೊತ್ತಲನೊಟ್ಟಿಗೆ. ಸೊ ಒಂದು ಪುರ ದಾಯ್ತ ಪಂಡ ಕೇಂದ್ರ ಸರ್ಕಾರದ ಒಂಜಿ ಎಡ್ಡೆ ಒಂಜಿ ಯೋಜನೆಗಳು ಪಂಡ ಅದನ್ನು ನಮ್ಮನ ಸರೌಂಡಿಂಗ್ ಅದನ್ನು ತುರ್ತು ಪರಿಸ್ಥಿತಿ ಆನಾಗ ಪುನಃ ಇಕ್ಕೊಂಜಿ ಅಲ್ರಾಮ್ ದಂಜಿನಂಜಿ ಮಲ್ಪು ಬೇರೆ ಪಂಡ ಕೆಲವು ಸರ್ತಿ ಇದೆಲ್ಲ ಸುನಾಮಿಯ ಬೊಕ್ಕ ಭೂಕಂಪನ ಇಂಚಿನ ಪುರ ಇದೆಲ್ಲ ಒಂಜಿ ಪ್ರಕೃತಿ ವಿಕೋಪ ಆಪಣಂಚಿನ ಟೈಮ್ ಇಡು ನಮ್ಗೆ ಒಂಜಿ ಅಲರ್ಟ್ ಅದು ಮಲ್ಪಣಂಚಿನ ಒಂಜಿ ಇಂದು ಉತ್ತುಂಡು. ಸೊ ಅಂಚ ಪುರ ಬರ್ತುಂಡು ನಿಗ್ಲೆವಿನಿ ಪೋಡಿಗೆ ಅದತ್ರ ಹೆಂಗೆ ಕಮೆಂಟ್ ಮುಖಾಂತರ ತೆರಿಪಡೆ ಆಲಗೆಡ್ಡೆ ಪೋಡಿಗೆ ಆತನೆ ಬಟ್ ಆ ಪೋಡ್ತಿದ್ದಲ್ಲ ಜೆತ್ತು ನೇಜಾಳೆ. ಓಕೆನಾ ಫ್ರೆಂಡ್ಸ್? ಸೊ ನಿಗ್ಲೆಲ್ಲ ಈ ರೀತಿ ಒಂಜಿ ಮೆಸೇಜ್ ಬತ್ತುತ್ತು ನಿಗ್ಲೆಲ್ಲ ಪೋರ್ಡಿಗೆ ಆಡುತ್ತನ. ಸೊ ಎಂಕ್ಲಿಗೆ ಕಮೆಂಟ್ ಮುಖಾಂತರ ತೆರಿಪಳೆ ಎಂಕ್ಲ ಒಂಜಿ ಅನುಭವನ ಎಂಕ್ಲ ಶೇರ್ ಮಲ್ತದ ಯಾನ್ಲೆನ್ನ ಬಂಗೊಟ್ಟಿಲ್ಲ. ಸೊ ಇನ್ನು ಎಂಕ್ಲೈತ ಇಲ್ಲದ ಉಳಾಯಿಡೆ ಉಳ್ಳ. ಸೊ ನಂತ ಒಂಜಿ ಅಂಚಿನ ಪುರ ಕೆಲವೊಂಜಿ ಮೆಸೇಜ್ ಪುರ ಬಂದು ನಮ್ಮ ಅಲರ್ಟ್ ಆದುಪ್ಪ ಪಂಡ ಫಸ್ಟೇ ಬರ್ಪಣ ಅಂಚಿನ ಮೆಸೇಜಿನ ಪುರ ಕರೆಕ್ಟ್ ತೂ ನೋಡು ಅಂಚನ ನಮ್ಗೆ ಆಲ ಒಂಜಿ ತೊಂದರೆ ಆಪಿಜಿ ಪಂಡ ಭಯಭೀತರ ಆಪಿಜರು. ಓಕೆನಾ? ಸೊ ಇಂಥ ವಿಷಯ ಅಂದಾದತ್ತಂದು ನಿಗ್ಲ ಈ ರೀತಿ ಪುರ ಒಂಜಿ ಮುಂಜಾಗ್ರತಾ ಕ್ರಮದ ಮನ್ಪಡೆ ಆಳಿತ ನೆರೊಂದು ಬಾಯಿ ಮುಚ್ಚಿದ ಕುಳ್ಳೆ ಪಪ್ಪ ಅಂದು ಆಳೆಲ್ಲ ಜಪ್ಪಿರೋ ಟೈಮ್ ಮಾಡಿಗೆ. ಓಕೆ, ಸೊ ಬಾಯ್ ಬಾಯ್. ನೆಕ್ಸ್ಟ್ ವಿಡಿಯೋ ತಿಕ್ ಬಾಯ್ ಬಾಯ್.